ಬಲ್ಜಿದ ಬಡಬುಗು ಗಂಜಿದ ತೆಲಿ ಪರ್ದು ಒಂಜೆಗೆ ನೋಡು ಬೆನ್ಪಿನ ಆ ಆ ಆ ಆ ಆ ಬಲ್ಜಿದ ಬಡಬುಗು ಗಂಜಿದ ತಿಳಿ ಪತ್ತಿಗೆ ಒಂಜೆಗೆ ನೊಡು ಬೆನ್ಪಿನಾಯಿ ಆಯೆ ಒಂಜೆಗೆ ನೊಡು ಬೆಲ್ಪಿನಾಯಿ ನಲ್ಜಿದ ಬದುಕಿಗೆ ಒಂಜೆ ಸಾಯನೆ ದಾತೆ ಈ ನಲ್ಜಿದ ಬದುಕಿಗೆ ಒಂಜೆ ಸಾಯನ ದಾತೆ ಬೆಂದಿನ ಪಣವೊಲ್ತೆ ಒರಿಪ ಬಂಜಿದ ಪಟ ಬೊಗು ಗಂಜಿದ ದಿಲಿ ಬರ್ದು ಆ ಸ್ವಾಮಿ ಉಳ್ಳಾತಿಯೇ ಕಾಪುಲ. ನಮಸ್ಕಾರ ಅಣ್ಣ. ನಮಸ್ಕಾರ. ಜನ ಗೊತ್ತಾಂಡೆ? ಏರು? ಮರತ್ತ ಸೇಕು, ಮರಗಾಡ್ಪುನ ಸೇಕು. ಮರಟ್ಟು ಸೇಕು. ಮರಟ್ಟು ಸೇಕತ್, ಮರಗಾಡ್ಪುನ ಸೇಕು. ಹಾ. ಗೊತ್ತಾಂಡೆ, ಸೇಕಾರಿ ಅಂತ ಬುದಾರು. ಸೇಕರೇನಾ? ಸೇಕಾರಿ. ಹಾ. ಚೌಬತ ಬುದಾರ್ ಉದ್ದಾಪನ್ ಮಂಡು ಸೇಕು ಸೇಕು ಆದಿತ್ತ ಮರತ್ತ ಸೇಕು ಅದು ಬೋತುನು. ಬಲ್ಲು ಬರ ಪಾತೊಂದೇ ಬಿದಾರ್ದ ಮರೆ. ಬಲ್ಲು ಮತ್ತ ಅವು ಮರಕ್ಕು ಹಾ. ಬೇಲೆ ಗೊತ್ತುಂಡೆ? ಇಂಚಿನ? ಮರ ಆಡ್ಪುನವು. ಮರ ಆಡ್ಪುನ. ಮರ ಆಡ್ಪುನ ಎಂಚು ಮರಲ್ಲ ಆಡ್ಬೇನು. ಹಾ ಹಾ. ಪಾ ಎಂಚಿನ ಕರಿನಾರೋಡು ಅಂಚು ಈತ ತೋರದೇನಡ ಆಡ್ದೆ. ಇಂಚಿನ ಮರೆ? ಮರ. ಅಂದ? ಅಂದ್. ಹಾ. ಐಕ್ ಒಂದು ಬಲ್ಲ ಐಕೆ. ಈ ಪಂಡನೆ ಮಗುರ್ನ ಆಯ್ತಾ? ಪಂಟನ ಮಗುರ್ನತ್ತಿ ಐಕ ಅವು ಮರಗಡ್ಪನ ಕ್ರಮ ಮಾತ ಉಂಡವು. ಇಂಚವು? ಬಲ್ಲು ಬಾರ್ದು ಕೊಡಿಕಿಂಚಿ ಅವು ಒಂಚಿ ಇಲ್ಲು ಮಾತತ್ತನ ಎಂಚಿನ ಅಟ್ರ ಒಂಚಿ ಇಲ್ಲುಂಡು ಅಂಚಿಗೆ ಬಾಡ್ನು. ಇಲ್ಲಿಗೆ ಬಾಡ್ನಾಕ್ಲು ದೀವರೆ ನಾನು. ಹಾ? ಏತ ಅಟ್ರ ಗಂಡಿಡ್ ಮರ ಇತ್ತನಲ್ಲ ನಮ್ಮ ಇನ್ ಮಗುಪುವ ಈತ ಸಪ್ರ ಜಾಗ ಎದಕ್ಕೆ ನಾನು. ಅಂದ? ಅಂತ ತಾರೆ ಆಡ್ಪೇರೋಕೆ. ಅಂದ? ತಾರೆ ತಾರೆ ಆಡ್ಪನ ಗೊತ್ತು ನೇರಿಗೆ. ಒಪ್ಪ ಮಗ ಈ ತಾರೆ ಗಡ್ಪೆರ ಬಲ್ಲಿ. ಅವು ಐಕ್. ವಾ ಕಲ್ಪರು ಸಲ ನಂಕ ಲೆಕ್ಕದ್ದಿ. ಹಾ? ಇತ್ತ ಆ, ಅವು ಕ್ರಮ ಉಂಡನ್ನ. ಇಂಚವು? ಅವು ಎನ್ನ ಬೇಲೆತ್ತ. ಅಂದು. ಇಂದೇ ಇವು ತಾರೇನ್ ಮತ ಕಡ್ಪುನ ಒಂದು ಗೊತ್ತುಂಡೇರಿಗೆ. ಆ. ತಾರೇನ್ ತೂಯ್ ಬಿಟ್ಟು ಬೋ ಊಡಿ ಬುರ್ನ ದಣ್ಣ ಅದು. ಅಂದಂದು. ಬಲ್ಲು ಬಾಡ್ದು ತುಂಡು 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 ಮಲ್ತದೆ ತೊಂಬರ್ಪುನು. ಹಾ ಹಾ. ಅಂಚ ಮತ ನಂಗೆ ಗೊತ್ತುಂಡು ಸುರುಕು ಕುಬೇಜಾರ ಅವನು. ಆ. ಗೆಲ್ಲಿನ ಮಾವ ದೆಪ್ಪುನು. ಹ್ಮ್. ಐಡ್ದಕ ಮಿತ್ತಿರ್ದೊಂಜಿ ತುಂಡು ದೆಪ್ಪುನು, ಎರ್ತದೊಂಜಿ ತುಂಡು ಅಂಚ ಮತ. ಹಾ ಹಾ. ಬುಕ್ಕ ಇತ್ತೆ ಬಾರಿ ಮುಂದುವರಿತಿನತಿ. ಆ? ಇತ್ತೆ ಹಿಂದೂ ಮಾದ ಓಂಡು ಕುಡಾರಿ ಮಾತ. ಹ್ಮ್. ಕುಡಾರಿ ಅಡ್ಡಮುರಿ. ಬೊಕ್ಕ? ಅಡ್ಡಮುರಿ ಗೊತ್ತುಂಡಿರೆಗೆ? ಎಂಚವು? ಗರ್ಗಾಸ್ ಅಡ್ಡಮುರಿ. ಹಿಂಗ್ ಗೊತ್ತುಜಿ ಮರೆ. ಗರ್ಗಾಸ್ ಗೊತ್ತು ಜಿನ ಈ ನಮ್ಮನೆ. ಈ ಐನು ಪುಗೆಲ್ಲು ಬರ್ದೆ ತಿರ್ಗುನ್ನ. ಅತ್ತತ್ತು ಪಂಡನೆ ಇತ್ತ ಅವು ಮಾತದ್ದಿ. ಹಾ. ಇತ್ತಂಗಿ ಇತ್ತದ ಬೈದಂಡು ಐನ್ ಡರೇಂದು ದಿಂಡ ತುಂಡು ಒಂಜಿ ಗಾಳಿಗೆ ಮೂಜಿ ತುಂಡ. ಐಕೆನ್ನೆ ಬಾಡ್ ನಾನು. ಎನ್ ಯಾ ಐಕೆನ್ನೆ ವಾಡ್ನು ಅಂಚ ಇತ್ತೆ ಆಂಡಲ ನಮ್ಮನಿ ಎನ್ನನ ದಿವಂದೇರು ಒಯ್ಕ್ ಬಲ್ನೆಗೆ. ಒಯ್ಕ್. ಈ ಬನತ್ತ ಮರ ಮತ ಕಡ್ಪೇನ್ ಬನ ಬನ ಟುತ್ತು ನಿನ್ ಮಾತ. ದೇವರೇ, ಹಾ. ಅಂದ್ ಅವು ಐಕ್ ಕ್ರಮ ಉಂಟು, ಸುರುಕು ಪೋದೊಂಜಿ ಹರಿತಾರೆ ಒಂಜಿ ಸುತ್ತೇದಿ ಇದು ಕೈ ಮುಗಿದು ಮಾತ. ಸುತ್ತೆ, ಇಂದು, ಆಣಿ ಬಿಟ್ಟು. ಆನಿ ಬೊಟ್ಟುನು ಸುತ್ತೆ ಅನ್ನ ತಿಗಾಲೆಗೆ ಬೊಟ್ಟಿಯರ್ನ ಆನಿ ಬೊಟ್ಟು ನತ್ತಿ ಸುತ್ತಿ ದೀಪನು ಗೊತ್ತಿದ್ದೀರಿ ಗಣಪತಿ ಇದು. ಹಾ, ಅರಿದಿದ್ದು, ದಾರ ಇದ್ದಿದ್ದು. ಒಂಜಿ ದಾರ ಇದ್ದಿದ್ದು ಕೈ ಮುಗಿದು ಒಂಜಿ ಪ್ರಾರ್ಥನೆ ಮಲ್ತದ ಅವು ಮಾತ ಕ್ರಮ ಮಾತ ಉಂಟು. ಸ್ವಸ್ತಿ ಕಾಣ್ಪೇರೆ ಐಕೆ. ಸತ್ತಿ ಕಾಂದ್ ಬುಕ್ಕ ಈರಂಜಿ ಸೇ ಗೊತ್ತುಂಡೆ. ಎಂಚ? ಎಣ್ಣ ಅಪ್ಪೆ ದುಂಬು ಪನ್ಪೆದೀರು. ಹಾ. ಇಂದ ಮಗ ಈ ಎಂಚಿನ ಮಲ್ತಿಲ್ಲ ಅವು ನಾಲ್ ಜನ ತಿರ್ಗ ತುಪ್ಪುಲೆಕ ಮಲ್ಪೋಡು. ಹಾ ಹಾ. ಎಂಚಿನ ಮಲ್ತದಲ್ಲ ಅವು. ಒಬ್ಬೆ ಅಂಡಲ ಆಪುಜ. ಆ ನಾಲ್ ಜನ ಸೇರಿನಲ್ಪ ಬೊಬ್ಬೆ ಅಂಡಲ ಅವು ತಿರ್ಗದು ತೂವೋಡು ಜನಕ್ಕೂ. ಬೊಕ್ಕ ಮಾತೆರ್ಲ ಮನ್ಪುನ ಬೇಲೆನ್ ಮಲ್ತನ ನಮ್ಮನ್ ತೂಪೇರೆ ಇರ್ಲ. ಬೊಕ? ಆ, ಇನ್ನು ಇಂಚಿತ್ತಿನಕ್ಕೆ ಮಾತ ಜನ ತಿಕ್ಕುಜಿ. ಆಹಾ. ಜನ ತಿಕ್ಕುನು ಬಾರಿ ಕಮ್ಮಿ. ಅಂದಂದು. ಅಂಚಾತು ಏನನ್ನು ಎಂಕ್ ಒಂಜಿ ಗಳಿಗೆ ಪುರ್ಸೊತ್ತಿದ್ದಿ ಮೇರೆ. ಆ. ಬುಕ್ಕ ಕಾಸು ಮಾತ ಕೊರ್ಪುಜೀರಿ ಸರಿ. ಅಂದ? ಎನ್ಮ ಯಾನ್ ಕಮ್ಮಿ ಗೊಯ್ಸೊನ್ನೆ ಎನ್ಮ ಸಾವಿರಕ್ಕೆ ಮಾತ ಒಂಜಿ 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 ನಾಲ್ ಮರ ಇತ್ತು ನಿಂಚ ಮಾತ ಒಯ್ಸೊನ್ನೆ. ಐಕೊಂದು ಕೆಲಸ ಅನ್ಬಿಡು ಮರೆ. ಅವು ಅರ್ಧ ಮುರಿದಿದ್ದು ಬರು. ಅರ್ಧ ಮುರಿದಿದ್ದು ಬತ್ತಂಡ ಮುರಿಯೇ ಪೂಜೆ ನಂಬಿ ಅಂಜಿ ಸೈತೇ ಪೋಯಿ ಅರ್ಧ ಕಾಡ್ತು ಪೋತೇನು ಅವು ಏರಿಗೆ ಅಂಚ ಅಂಚತ್ತು ನಮ್ಮ ಮಲ್ಪುನ ಬೇಲೆನು ಪೊರ್ಲುಡು ಮಲ್ಪ ನಿಷ್ಠೆ ನಿಷ್ಠೆ ಬುಕ್ಕ ಆಯ ಪತ್ತ ಅಂದನ ಆಯಗ್ ನಂಕದಾಯ್ತ ಅಂತಾರೆ ಅಪ್ಪುಡು ಅಂಚ ಬುಕ್ಕ ಒಂಜಿ ಬೇರೆ ಬಾರಿ ಬದುಕೆರೆ ಬಾರಿ ಬಂಗಣ್ಣ ಇಚ್ಚದೊಂಜಿ ಸಮಾಜೋಡು ಹೌದಾನೆ ನರಮನೆ ಡೆಜ್ಜಿ ಪಂಡ ಜನ ಸರಿಜತೆ ನಂಜಿದ ಎಬ್ಬೆ ನಂಜಿದ ಮುದ್ದೆಲು ನರಮನೀರು ಅಂದಪ್ಪ ನರ ನಂಕ ತೂನಗ ಗೊತ್ತಾಪುಜಿ ಒಂಜಿ ನಾಲ್ ದಿನ ಒರಿಯೊಂಟಿಗೆ ಕುಲ್ಲುಂಡ ಗೊತ್ತಾಪುನು ಮಾತ ಒಂಜೇ ಲೆಕ್ಕಯೇ ಒಂಜೆಡ್ ದೆಚ್ಚ ತಿಕ್ಕಂಡ ಯಾರು ಮುರಿಯದಿ ಮುರಿಯದಿರೆ ಸುರುವೆ ಓ ಎಂಚ ಮಲ್ತೆ ರಾಮ ರಾಮ ಎಂಚ ಮಲ್ತೆ ಒಂಜಿ ಗಳಿಗೆ ಪುರ್ಸೊತುಂಡಾಯ ಆಯ್ತು ಮೂಜಿ ಮೂಜಿ ಕಾರೆ ಆ ಮೂಜಿ ಮೂಜಿ ಆಗ ಎಂಕ್ಲೆಲ್ಲೆ ಪೂಜಾರು ಆಯ ತಿನ್ನಲ ಉಂಡು ತೇಬೇರ್ದಾಯ್ತು ಸೀಕ್ ಬರ್ತದ ಮೂಜಿ ವರ್ಷ ತಿಗಲೇ ತಿಗೊಂಡು ಛೆ. ಅಪ್ಪ ಒಂಜಿ ನರಮಣಿ ಬತ್ತಿ ಕೇಂದಿರ ಬೊಕ್ಕ ಏರ್ಲ ಕೆಂದು ಜೇರು ಸಯ್ಯಾಡಿ ಅಂಚೈತೆ ಮರ ಮಾತ ಕಡಪುನು ಇದು ನಮ್ಮ ರಾಮಣ್ಯ ಗೊತ್ತುಂಡಿ ಅಂದಂದು ಏ? ಗೊತ್ತದಾರು ಗುತ್ತುದಾರಿ ಗುತ್ತು ಕರ್ಮ ಜನಕ ಒಂಜಿ ಬುರ್ತುಡು ದಾಯ್ತೆತ್ತಿನ ಜನಕ್ಕು ಹಾ. ಇತ್ತೆ ಸರಿ ಲೆಕ್ಕ ಅಂತ ಒಂಜಿ ಒಂಜಿ ಐನು ದಾಜಿನ ದಾಜನ ಕೊರಿಯರ್ ಉಂಡು ಹಾ ಎನ್ನೊಟ್ಟಿಗೆ ಗರ್ಗಾಸ ಬರೊಂದಿತ್ತು ನಿಂದ ಜನ ಅಂದ. ಬೊಕ್ಕ ಗರ್ಗಾಸ ಒಂಜಿ ಪುಡೆಟ್ಟ ಆರು ಕುಳ್ಳು ಒಂಜಿ ಪುಡೆಟ್ಟ ಆರು ವೈಪು ನಿಂಚ ಗರ್ರ ಗರ್ರ ಎಂಕ್ಲ ಎನ್ನೊಟ್ಟಿಗೆ ಬರೊಂದಿತ್ತು ನರಮ ಇತ್ತೆ ಪೋದ ಆಚರಣೆ ಎದುರು ಪನ್ನಿಗೆ ಬೊಕ್ಕ ದೇವನು ಇತ್ತ ಬಂಡ ಹಾಕುವ ಜನ ದೇವನೊಲಿದರೆ ಕೊರಂಟು ಕೊಡಿಪುದಯ್ಯ ಅದೇ ಅಂಚತೆ ಕೊರಂಟು ಆವು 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 ಅಂಚನೆ ಅಂಚ ಅಂಚನೆ ದೇವೇರ್ ಮನಸ್ಸು ಮಲ್ತನ ತುಲಿ ದೇವೇರ್ ಮನಸ್ಸು ಮಲ್ತನ ಪಾದ ಕಲ್ಲಿಡು ಪಸಾಲಿಗೆ ಪೆರಾಪುಂಡು ಆಹಾ ನಮಕ್ ದಾಲ ಅಸಲ ತಿಕ್ಕುಜಿ ಬೊಕ್ಕ ಪಾಸಾಲ ಹೊಡಿದೆ ಪೆರ ಆತಿ ಆ ಜನ ಓಡಿ ತಿನಿ ರಡ್ಡ ಆನುಡು ಆ ಆಣ್ ಮಗಿ ಒರಿ ಮಾರೆ ಸೂರಲ್ಲೆ ಅರಿಪೊಂದು ಎಂಡ ಬತ್ತದು ಮಾಮ ಮಾಮ ತಿಂಡಿ ಕೊರ್ಲೆ ಮಾಮ ತಿಂಡಿ ಕೊರ್ಲೆ ಕೇನುಂದು ಇತ್ತನೆ ಇನಿ ಪಿದಾಯುರುಡುಗೆ ಅವು ಆ? ಇಂಚಿನ ಬೇರೆ ಎಂಚಿನ ಬೇಲೆ ನೊರಕ್ಕಾಯ್ದ ಬೇಲೆಗೆ ನೊರಕ್ಕಾಯ್ದ ಬೊಡಿ ಬತ್ತೊಂದು ಪಿದಾಯಿರು ಬೊಣ್ಣ ಆವ ಅಂದ್. ಎಂಚಿನ ಅಡ್ಡ ಸಾದಿಪ್ಪು ಅಂದಪ್ಪ. ಅಲ್ಪ ಗಂಗಾಸರ ಮಿನಿ ಮಾರನೆ ಆದಿಪ್ಪು ಅವೇ. ಮುಲ್ಪ ಬತ್ತದು ಯಾನೆ ನೊರೆಕ್ಕಾಯಿ ಅವು ತಿಗಾಲ್ದ ಕಟ್ಟಂದೆ ಅಂದಪ್ಪ. ಬುಕ್ಕೊಂಜೇನು ಪಾತೊಂದು ಬತ್ತದ ಊರ್ಟ್ ಬಂದು ಮದಿಮೆ ಆತೆ ಮರೆ ಮದಿಮೆ ಅತ್ತು ಪತ್ತೊಂದು ಹೊತ್ತಿನೆಗೆ ಆ ಆ ಆಲೆಗ್ಲ ಎಂಚಿನ ನಾಗದೋಸನ ತನ್ನೊಂಡಿಗೆ ಬೊಳುವುದು ಗ್ಯಾಲು ಅಂಚತ್ತು ಮರೆ ಅಲ್ತಗ್ಲ ಅಂಚೇನಿ ಓ ನಾಗದೋಸ ಅಲ್ತತ್ತವು ಅಂಚತ್ತು ಆ ನೋಡ್ತಿ ಮಿನಿ ಏರ್ದಾಳ ಬೊಕ್ಕ ಒಲ್ದು ದಾತೊಂಡು ನಮ್ಮೆಟ್ಲೋರವ್ರು ಬತ್ತನ ಆಕೇರಿ ಇಂಕ್ ಬತ್ತದ ಮಿನಿ ಅಂಚ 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 ಉಂದು ಐಕ್ ಇನಿ ತೆಂಚಿನಕ ಬರಿಯರ ಅಂತನ್ಗೆ ಆ. ಬರಿಯರ ಅನ್ಪುಡಿಂದ ಕತೆ ಬುಟ್ಟಿಗತೆ ಬುಟ್ಟಿ ಮುಕುಳುಂಡತೆ ಲೆಕ್ಕೊರ್ದೆಚ್ಚ ದುಡ್ಡು ದಕ್ಕಲು ದುಡ್ಡು ಖರ್ಚು ಮಲ್ಪುನ ಬಾರಿ ಕಮ್ಮಿ ಅತ್ತೆ ಮೇನ ಬುಟ್ಟಿ ಪ್ರತಿಯೊಂಜೆಕ್ಲ ಯಾನು ಬೋಡು ಆ. ಎಂಚಿನ ಬೇರೆ ಆಯನ ಅಮ್ಮೇರ್ನ ಮರನಗು ಮರ ಕಡ್ತಾನೆ ಅಂತ ನಾನೆಲ್ಲ ಗೊರ್ತುಜಿ ಅಂದ ಅಂದೆ ಐನ ಬುಕ್ಕ ಕೆನ್ನಕ ಈ ಅಂಕಲ್ ನಿಲ್ಲಲ್ ಬತ್ತು ತಿನ್ನೊಂದಿತ್ತು ಜನ ಎಣ್ಣ ಅಮ್ಮೆ ಬೇತೆ ನಿನ್ನ ಅಮ್ಮೆ ಬೇತೆನ ಇಪ್ಪಾಡ್ ಮೇಂಡ ಬುಕ್ಕದ ಆಯ್ತು ಅನ್ಬಿಡಿ ಅಂಚಲ ಬಂಡೆ ಅಂದು ಮುಖ ಸೈ ಅಂತ ಬಿಡ್ತೆ ಅಂಜತ್ತೆ ಪಾತೊಂದು ಪಿದಾಡ್ನೆ ಬೇರೆ ಬಲ್ಲಿ ಎಂತದೆ ಏನನ್ನು ಕೈ ಬತ್ತನ ಉಂಡೊಂದು ರಡ್ಡು ಮಾತ್ರ ಇಂದಿ. ಆತ. ಬಲ್ಲಿಲ ಈ ಕುಡಾರಿಲ ದಕ್ಕೆ ಇಂದುಂದೆ ಎಂದುಂಡತೆ ಎಂದು ಮಿಲಾವ್ದ ಮಲ್ಪ ಇತ್ತ ತಪಾಗ ಕಾವೂರ್ದ ಸುಧಾಸಾಚಾರ್ಯಡ ಮಲ್ಪ ನಾವು ಆ. ಆ ಜನ ಇತ್ತೆ ಓಲ್ ಉಂಡದನ್ನ ಕಾಸು ಕೊಡ್ತಾನ ಕಾಸು ಕೊಡ್ತೆ ಆಂಡ ಕಡೆ ಒಂಜಿ ಪುಡಿ ನಾಲ್ ಸರ್ತಿ ಪಾಕಪ್ಪ ಬೇತೆ ಅಂದ. ಅಂಚ ಒಂದು ಒಂದು ಭಾರಿ ಎಡ್ಡೆ ಉಂಡು ಅಂಚ ಪಿದಾಡ್ನೆ ಒಂದು ಬಾಗ ಅಂಚ ದಾಲ ಬಿಡ್ಚಿ ಇಪ್ಪು ಅತ್ತ ಅಂಚ ಯಾನು ಪಂಪೆ ಅಂದ್ ಬೇಜಾರ್ ಒಂಜಿ ಬಗ್ಗೆ ಆಯ್ತು, ಮಲ್ತರು ಈರ್ ಎಂಕ್ ಈತ್ ಜನ ಒಂಚೂರು ಪತ್ತನ ನರಮಣಿ ಪಂಡ ಈರ್ ಹಾ. ಈರೆಗೊಂಜಿ ಮರ ಎಣ್ಣಲೆ ಕೊಡಿ ಇರ್ ದಾಲ ತರೆ ಚಾಲ್ ಇಲ್ಲು ಕಟ್ಟೆ ಇಲ್ಲು ಕಟ್ಟನ ಕಟ್ಟ ಇಲ್ಲು ಕಟ್ನಾಗ ಮರ ಎಂಚಿನೈತಿ ಬುಕ್ಕೋ ಇಕ್ಕು ಇಲ್ಲಿ ಕಟ್ನಿಕ್ಕೆ ದಾರಂದೋಗು ಹಾವು ಬರ್ಪೆ ಈ ನಿಕ್ಲೆ ಮಿನಿ ಬೋರ್ಡನ್ನ ಪನ್ಲೆ ಅವ ಕಮ್ಮಿ ಮಲ್ಪುಗ ಬರ್ಪೆ ದನಿ ಕುಲ್ಡು